ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏರ್ ಮಾತಾಡಿನ ವ್ಲಾಗ್ಸ್ ಅನ್ನು ಕಂಟಿನ್ಯೂಸ್ ಆತು ಒಂದುಲ್ಲರ ಕಲೆಗೆ ಗೊತ್ತು ನಾನು ಓಲ್ ಬೈದೆ ಅಂದು ಇತ್ತೆ ಸದ್ಯಗೆ ನಾನು ಬೈದಿನಿ ಬ್ಯಾಂಗ್ಳೂರಿಗೆ ನಮ್ಮ ಎಗ್ದಿನ ಇಲ್ಲಡೆ ಉಲ್ಲೆ ಎಂಕುಲಿನಿ ಬೈದ ಮ್ಯಾಂಗೋ ಮಿಸ್ಟ್ ರೆಸಾರ್ಟ್ಗೆ ಪಾರ್ಟ್ 1 ವಿಡಿಯೋ ನಾನು ಆಲ್ರೆಡಿ ಶೇರ್ ಮಾಡ್ತಿದ್ದೆ ನಿಕುಲ್ ಮಿನಿ ಮಿಸ್ ಮಲ್ದಿತ್ತಡ ಪೊತ್ತು ಲೇದಾಯ್ಪಂಡ ಈ ರೆಸಾರ್ಟ್ಗೆ ಬರರೆ ಏತು ಕಾಸ ಹಾಪುಂಡು ಬೊಕ್ಕ ವಾರ್ ರೀಸನ್ಗೋಸ್ಕರ ಎಂಕುಲು ರೆಸಾರ್ಟ್ಗೆ ಬೈದ ಬೊಕ್ಕ ಕೆಲವೊಂಜಿ ಈ ರೆಸಾರ್ಟ್ ದಾದ ಮಾತ್ರ ಗೇಮ್ಸ್ ಉಂಡಂದು ಆ್ಯಂಡ್ ಪಾರ್ಟ್ 1 ಆಲ್ರೆಡಿ ಶೇರ್ ಮಾಡ್ತಿದ್ದೆ ಗೋ ಆ್ಯಂಡ್ ವಾಚ್ ಇನಿ ಪಾರ್ಟ್ 2 ಒಂದುಲ್ಲರು ಪಾರ್ಟ್ 2 ಮಸ್ತ್ ವಿಷಯ ಪನ್ನರೆಂಡು ಜಸ್ಟ್ ಕೀಪ್ ವಾಚಿಂಗ್. Appu puller. No. I just came. 3, 2, 1. See the chicken swimming go. ಯಾನ್ ಇನಿ ಬೈದಿನಿ ಮ್ಯಾಂಗೋ ಫಿಸ್ಟಿಗೆ ಮೊಲನ ವೀಡಿಯೋ ದೇಪರೆ ಎನ್ನ ಒಂಜಿ ಗೇಮ್ಲ ಒಂದಿಜ್ಜಿ ಯಾನ್ ಹೊಯ್ಟ್ಲ ಗೊಬ್ಬೊಂದಿಜ್ಜಿ ನಾಯ್ ಪಂಡ ಐ ಆಮ್ ಬಿಸಿ ಟೇಕಿಂಗ್ ಕಾರ್ತಿಕಾಸ್ ವಿಡಿಯೋ ಹೌದೇ ಯಾನ್ ಕೂಡ ಅವರು ಸಪ್ರೇಟ್ ಅದು ಬರ್ತದೆ ಎಂಜಾಯ್ ಮಲ್ತು ಪೋಪೆ ಅಪ್ಪು ನೀರು ಮೊಬೈಲ್ ಪೂರೊಂದುಂಡು Ulta flip. Hey, you can do that. Hey, you can, man. Hey, how did you do that? ಗಂಟೆ ಒಂಜಿ ಕಾಲ ಆತುಂಡು ನೀರುಡು ಒಂತೆ ಗೊಬ್ಬಿಯಾನು ಅಡೇ ಮುಟ್ಟ ಪೂರ ಪೋದು ನಡತೋಂದೆ ಪೋದು ಬತ್ತೆ ಸ್ವಿಮ್ಮಿಂಗ್ ಗೊತ್ತುಜ್ಜಿ ಬೊಕ್ಕ ಪಂತೆ ಕಂಡೀಷನ್ ಆತು ನಂಗೆ ನೀರು ಪೂರ ರಟ್ಟಾರ ಇಜ್ಜಿ ನಾಯನ್ ತುಲೆಗೆ ಅಲ್ಪ ತುಲೆಗೆ ನಾನು 2 o'clock ಲಂಚಿಗೆ ಹೋಗ 2-3 ಮುಟ್ಟದಾದನ ಉಂಡು ಅಪ್ಪಾಗ ಲಂಚ್ ಮಂತದು ಪಿರ ದಾದ ಅಲ್ಪ ರಿವರ್ ರಾಫ್ಟಿಂಗ್ ಪೂರ ಉಂಡು ಆ ಸೈಡ್ ಯಾನೆ ತೊಚ್ಚ ಪಾಯತೆ ಆಡೆ ಪೋಯರಂಡು ಬೊಕ್ಕ ఒక ದಾದ ಪೂರ ಉಂಡು ತೂವಡು ನಡೂಟು ಬಯ್ಯಾನಗ ಬಾರ್ಬಿಕ್ಯೂ ಉಂಡು ಬೊಕ್ಕ ಸುಮಾರು ಉಂಡು ತುಕ ನಿಕುಲು ವೀಡಿಯೋ ತೂವೊಂದು ಪ್ಲೇ ಪಾರ್ಟ್ 1 ಮಲ್ತೇರು ಪಾರ್ಟ್ 2 ಉಂದು ರೆಸಾರ್ಟ್ ದಾದ ಉಂಡು ಏತು ಕಾಸ ಹಾಪುಂಡು ಪೂರ ಪಂಡೇರು ಬಟ್ ಈ ರೆಸಾರ್ಟ್ ಆ್ಯಕ್ಚುಲಿ ಬ್ಯಾಂಗ್ಳೂರ್ ಓಲುಪ್ಪುನು ಪನ್ಪುನ ಕ್ವೆಶನ್ ನಿಕಲೆಗೆ ಬರು ಫೈನಲಿ ನೀ ಪನ್ಪೆ ನಿಕಲೆಗೆ ಈ ರೆಸಾರ್ಟ್ ಓಲುಂಡು ಒಂದು ಬೊಕ್ಕ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೂವರೆಲ್ಲ ಮರಪೊಚ್ಚಿ ಅಲ್ಪ ಕರೆಕ್ಟ್ ಅಡ್ರೆಸ್ ಪಾಡ್ದು ಫ್ಯಾನ್ ಬೊಕ್ಕ ದಾಲ ಟೆನ್ಷನ್ಲ ಇಜ್ಜಿ ನಿಕಲೆಗೆ ಒಂಜಿ ಪುದರ್ ತಿಕ್ಕುಂಡ ಗೂಗಲ್ ಒಂಜಿ ಟೈಪ್ ಮಲ್ತುಂಡ ಗೂಗಲ್ ನೀಟ್ ಅದು ಅಡ್ರೆಸ್ ತೋಚ್ಕೊಂಡು ಫುಲ್ ಅಡ್ರೆಸ್ ವಿತ್ ಡೈರೆಕ್ಷನ್ಲ ನಿಕಲೆಗೆ ಪೋಲಿ ಓಕೆ ಸೊ ಈ ರೆಸಾರ್ಟ್ ಬ್ಯಾಂಗ್ಳೂರ್ ಓಲುಪ್ಪು ಪಂಡ ಹರಪನಹಳ್ಳಿ ಜಿಗನಿ ಹೋಬಳಿ ಆನೇಕಲ್ ತಾಲೂಕು ಉಪ್ಪುನು ಓಕೆನಾ ನಿಕಲ್ ದಾದಾಂಡ ಅಲ್ಲಿ ಪ್ಲ್ಯಾನ್ ಮಲ್ತೊಂದಿತ್ತಾಡ ಈ ವೆಕೇಶನ್ ಆಲ್ಮೋಸ್ಟ್ ಮುಗಿಯೊಂದುಂಡು ಮಿನಿ ನೆಕ್ಸ್ಟ್ ವೆಕೇಷನ್ಸ್ಗೆ ನಮ್ಮ ಊರ್ದಕ್ಕುಲ್ ಮಿನಿ ಬ್ಯಾಂಗ್ಳೂರ್ ಬರ್ಪುನ ಪ್ಲ್ಯಾನ್ಸ್ ಇತ್ತಂಡ ಬ್ಯಾಂಗ್ಳೂರ್ ಇಪ್ಪೋದು ವಾಂಡಲ ಪ್ಲೇಸ್ ವಿಸಿಟ್ ಮಲ್ಪೊಡಪ್ಪ ಅಲ್ಪ ಗೇಮ್ಸ್ ಉಪ್ಪೋಡು ವಾಟರ್ ಗೇಮ್ಸ್ ಉಪ್ಪೋಡು ಪಂಡ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಉಪ್ಪೋಡು ಒಂಜಿ ರಿಲ್ಯಾಕ್ಸ್ ಆವೋಡು ಮಸ್ತ್ ಫುಡ್ ಐಟಮ್ಸ್ ಪೂರ ತಿನ್ನೋಡು ಒಟ್ಟು ಒಂಜಿ ಥರ ಚಿಲ್ ಆವೋಡು ಆರಾಮ್ ಸೆಂಕಲ್ನ ಲೈಫ್ನ ಒಂಜಿ ದಿನ ಆಂಡಲ ಎಂಜಾಯ್ ಮಲ್ಪೋಡು ಪನ್ಪುನ ಫೀಲಿಂಗ್ ಇತ್ತಂಡ ಮಸ್ಟ್ ವಿಸಿಟ್ ನಿಕುಲ್ ಮ್ಯಾಂಗೋ ಮಿಸ್ಟ್ ರೆಸಾರ್ಟಿಗೆ ಬರೋಲಿ ಒಂಜಿ ಇಡೀ ದಿನ ಅಟ್ ಎನಿ ಪಾಯಿಂಟ್ ಆಫ್ ಟೈಮ್ ಒಂಜಿ ವಿಷಯ ಪನ್ಪೆ ಈ ರೆಸಾರ್ಟಿಗೆ ಎಂಟರ್ ಆಯ್ಬೊಕ್ಕ ಒವ್ವೇ ಟೈಮ್ಗಳ ನಿಕಲಿಗೆ ಬಡ ಒಂದು ಉಂಡತ್ತ ಅಂದು ಫೀಲೇ ಆಪುಜಿ ಓವರ್ಲೋಡ್ ಅಪ್ಪ ಫುಲ್ ಅಪ್ಪ ನಮ್ಮ ಅಂಚಿನ ಫೀಲಿಂಗ್ ಎಂಕಲೆಗೆ ತಿಕ್ಕುಂಡು ಸೊ ನಿಕಲೆಗ್ಲ ತಿಕ್ಕುಂಡು ಮೇ ಬಿ ಈ ರೆಸಾರ್ಟ್ ಒಂಜಿ 10 years ದಿಂಚಿ ಉಂಡ ಅಂದು 8 years 9 years 10 years ಎಕ್ಸಾಕ್ಟ್ಲಿ ಗೊತ್ತುಜಿ ಸ್ಟಾರ್ಟಿಂಗ್ ಪೂರ ಈತು ಫುಡ್ ಆಪ್ಷನ್ಸ್ ಇತ್ತುಜಿಗೆ ಯಾನ್ ಕೇಂಡೆ ಒರಿಯಡ ಬಟ್ ಇತ್ತೆ ಓ ಮೈ ಗಾಡ್ ಖಾಲಿ ಫುಡ್ಡೇ ಉಂಡು ಸೊ ಇತ್ತೆ ಎಂಕುಲ್ ಬೈದಿನಿ ನೆಕ್ಸ್ಟ್ ಅಡ್ವೆಂಚರ್ಗೆ ರಿವರ್ ರಾಫ್ಟಿಂಗ್ ಹತ್ತೊಂದು ದಾದಾ ಅಂದು ಯಾನ್ ಪನ್ಪೆ ಸೊ ಜಸ್ಟ್ ಕೀಪ್ ವಾಚಿಂಗ್. Are you ready? Ingo ಗೊತ್ತಿತ್ತು ಜನ್ ಬರ್ತಾನೆ ಮುಕುಲ್ ಪೆಡಲಿಂಗ್ ಬಟ್ ಐ ಆಮ್ kayaking the boys ಹಾಕಿದ್ರೆ ಬೋಟ್ ಲೆಫ್ಟ್ ಹೋಗುತ್ತೆ ಸರ್ ಲೆಫ್ಟ್ ಇಂದ ಜಾಸ್ತಿ ಪಡಲ್ ಹಾಕಿದ್ರೆ ಬೋಟ್ ರೈಟ್ ಅಪೋಸಿಟ್ ಡೈರೆಕ್ಷನ್ ಇಂದ ಮಾಡಬೇಕು ಸ್ಟ್ರೇಟ್ ಹೋಗ್ಬೇಕಾದ್ರೆ ಲೆಫ್ಟ್ ರೈಟ್ ಮಾಡಿದ್ರೆ ಬೋಟ್ ಸ್ಟ್ರೇಟ್ ಆಗಿ ಹೋಗುತ್ತೆ ಮತ್ತೆ ಎಲ್ಲಾದ್ರೂ ಬೋಟ್ ಸ್ಟ್ರಕ್ ಆಗಿ ರಿವರ್ಸ್ ತಗೋಬೇಕಂತಂದ್ರೆ ಪೆಡಲ್ ಉಲ್ಟಾ ಇಟ್ಕೊಂಡ್ಬಿಟ್ಟು ಹಿಂದೆ ಮುಂದೆ ಪುಷ್ ಮಾಡಿ ವಾಟರ್ ಬೋಟ್ ರಿವರ್ಸ್ ಬರುತ್ತೆ ಮತ್ತೆ ಇನ್ನೊಂದು ಬಂದ್ಬಿಟ್ಟು 15 ನಿಮಿಷ ಟೈಮಿಂಗ್ ಇರುತ್ತೆ ಸರ್ ಬೋಟಲ್ಲಿ ಕುತ್ಕೊಂಡಾಗ ಆ ಕಡೆ ಈ ಕಡೆ ಬಾಡಿ ಬ್ಯಾಲೆನ್ಸ್ ಮಾಡಿ ಇದು ಶೇಕ್ ಮಾಡಂಗಿಲ್ಲ ಸ್ಟ್ರೇಟ್ ಆಗಿ ಕುತ್ಕೋಬೇಕು ಸರಿನಾ ನಿಮ್ಮ ಪೆಡಲ್ ಅಷ್ಟೇ ಶೇಕ್ ಆಗ್ಬೇಕು ಈ ತರ ಇದು ಜಾಸ್ತಿ ಒಳಗಡೆನೂ ಹಾಕ್ಬೇಡಿ ಇದು ಬ್ಲಾಕ್ ಇರುತ್ತಲ್ವ ಇದು ಅಷ್ಟೇ ಮುಳುಗ್ಬೇಕು ಮೇಡಮ್ ನಿಮ್ಗೂ ಅಷ್ಟೇ ಪೆಡ್ಲಿಂಗ್ ಬೋಟ್ ಅಲ್ಲಿ ಸೆಂಟ್ರಲ್ ಗೇರ್ ಇರುತ್ತೆ ನಿಮ್ಗೆ ಲೆಫ್ಟ್ ಹೋಗ್ಬೇಕಂದ್ರೆ ರೈಟ್ ಮೂಲೆಗೆ ನಮ್ಮ ಇತ್ತು ಹೋಯ್ಕ್ ಬೈದಿನ್ ಪೆಡ್ಲಿಂಗ್ ಬೈದೆ ಕಡ್ದಾದ ಪಂಡಿನ್ ಯಾನು ರಿವರ್ ರಾಫ್ಟಿಂಗ್ ಪಂಡೆ ಬೈ ಮಿಸ್ಟೇಕ್ ಅದು ರಿವರ್ ರಾಫ್ಟಿಂಗ್ ಪಂಡೆ ರಿವರ್ ಇಚ್ಚಿ ಒಂದು ಲೇಕ್ ಯಾನ್ಲ ಮೊಲ್ಲ ಪೆಡ್ಲಿಂಗ್ ಬೈದ ಎಂಕಲ್ನ ಎದುರು
తనిష్ల మేర్లో లేరు బెన్ ಅಕುಲ್ ದಾದ ಮಂತೊಂದು ಲೇರು ಪಂಡ ಕಾಯಾಕಿಂಗ್ ಮಂತೊಂದು ಲೇರು ಅಕಲೆ ಉಂದು ಕೊಡ್ತೇರು ಏನೇ ಅದಕ್ಕೆ ಹೆಸರು ಈ ಥರ ಮಾಡೋದಕ್ಕೆ ದಾದೋ ಇಂಚ ಇಂಚ ಹಾಕೊಂಡು ಪೋಪಿರುತ್ತೆ ಅಂತ ತೊಚ್ಪಾವೆ ಓ ಅಲ್ಪ ಒಲ್ಲೇರು ಅಕುಲು ಅಂಚ ಎಂಕುಲ್ ಬಾರಿ ಶೋಕುಡೆ ಪೆಡ್ಲಿಂಗ್ ಮಂತೊಂದುಲ್ಲ ಅವು ಮಿನಿ ಕೊಡ್తుండ ಎಂಕುಲ್ ನಡುತ್ತ ನೀರು ಸ್ಟ್ರಕ್ ಆತೋಡು ಮಲ್ಪರೆ ಗೊತ್ತು ಜೈಕೆ ಎಂಕುಲು ನೆಂದೆತ್ತೊಂಡ ಅಕಲೆ ಎಂತ ತೊಚ್ಪಾವೆ ತೂಲೆ ನಿಕುಲು ಅಲ್ಲೇ ಓಲೆ ಅವಲ್ಪ ಒಂದು ಲೇರು ಬೆಣ್ಣಿಲ ತನಿಲ ಜುಮ್ ಅನ್ಫೆ ಬಾಯ್ ಎಲ್ಲಿಗೆ ಹೋಗ್ತಾ ಇದ್ದೀವಿ ನಾವು ಹೋಗ ಗೋಡೆ ಗುದುತ್ತೀಯ ಏನಾದ್ರು ಟೈಮು ನಮಗೆ ಸುಮ್ಮನೆ ರೇ 1/4 ಗಂಟೆ ಉಂಡು ಟೈಮ್ 15 ಮಿನಿಟ್ಸ್ ನಮ್ಮ ಹಾಫ್ ಆನ್ ಅವರ್ ದೂರ ಪೋಕದೆ ಹಪ್ಪಗ ಗುಲ್ಲೆ ಪುನಃ 5 ಮಿನಿಟ್ಸ್ ಪೆಡ್ಲಿಂಗ್ ಮಂತೊಂದು ಪೋಲಿ ಒಳ್ಳೆ ಐಡಿಯಾ ಅದೇ ಗೊತ್ತುಂಡೆ ಫಿಶಸ್ ಪಾಕ್ ಪೋಯರೆ ಇತ್ತಂಡು ಅಂಚ ಒಂಜಿ ಕೂಪನ್ ದಾದನ ಕಡಿಮೆ ಇತ್ತಂಡು ಐಕ್ ನಾನು ಕೂಪನ್ ಕಲೆಕ್ಟ್ ಮನ್ಪುಗ ಅನ್ಪೋಯ ಅಪ್ಪಾಗ ಹಾಕಲು ಒಂಜಿ ಕೂಪನ್ಗೆ 50 ರೂಪೀಸ್ ಚಾರ್ಜ್ ಮಂತೇರಿ ಗೊತ್ತಾಣತೆ ಒಂಜಿ ಕೂಪನ್ ಬೋರ್ಡು ಪಂಡ 50 ರೂಪೀಸ್ ಕೊರೋಡು ಅಕುಲ್ ಕೊರ್ತಿನ ಖಾಲಿ ಆಂಡ ಬೋರ್ಡು ಪಂಡ ಒಂಜಿ ಕೂಪನ್ಗೆ 50 ರೂಪೀಸ್ ಸೊ ಒಂಜಿ ಶಾರ್ಟೇಜ್ ಇತ್ತಂಡಿತ್ತೆ 4 ಜನಕ್ಕೆ ಪೋಯರೆ ಅಂಚ ವಿ ಪರ್ಚೇಸ್ಡ್ ಒನ್ ತನೀಶ್ ಏರ್ ಮಾತ ವಂಡರ್ಲಾಕ್ ಪೋತರ್ ಪಲ್ಲೆ ಯಾನೊಂಜಿ ಮೂಜಿನಾಲ್ ಸಲ ದಾದನ ಪೋತೆ ಅಲ್ಪ ರೈನ್ ಡಿಸ್ಕೋ ಉಂಡು ಸೊ ಅಂಚ ಅದು ರೈನ್ ಡಿಸ್ಕೋ ಪಂಡು ಎನ್ನ ಬೈಡ್ ಹೋಗಿ ಬೈದಿನಿ ಬಟ್ ಒಂದು ಆ್ಯಕ್ಚುಲಿ ರೈನ್ ಡಿಸ್ಕೋ ಅತ್ತು ಒಂದು ಮಿಸ್ಟ್ ಡ್ಯಾನ್ಸ್ ಲೈಟ್ ಆಗಿ ನೀರು ಬೂರುನು ಒಂಜಿ ಥರ ಮಿಸ್ಟ್ ಫೀಲಿಂಗ್ ಉಪ್ಪಡೆ ಅಂದು ಮಿಸ್ಟ್ ಲ ಬೊಕ್ಕ ಬ್ಯೂಟಿಫುಲ್ ಸಾಂಗ್ಸ್ ಆ್ಯಂಡ್ ಡ್ಯಾನ್ಸ್ ನಮ್ಮದು ಮಿಸ್ಟ್ ಡ್ಯಾನ್ಸ್ ಅದು ಬತ್ತೀನಿ ರೈನ್ ಡ್ಯಾನ್ಸ್ ಅತ್ತಾವ ಮಿಸ್ ಡ್ಯಾನ್ಸ್ ಅತ್ತ ಮಿಸ್ ಡ್ಯಾನ್ಸ್ ಅದು ಬತ್ತೀನಿ ತೂಲೆ ಎಂಕುಲ್ ಇಂಚ ಉಲ್ಲ ನನ್ನೆಲ್ಲ ಪದ್ಯ ಅವೊಂದು ಎಂಕುಲ್ ಬೇಗ ಬತ್ತಾ ಸೊ ವಾಟ್ ನೆಕ್ಸ್ಟ್ ಸ್ವಿಮ್ಮಿಂಗ್ ಪೂಲ್ ಅಗೇನ್ ಸ್ವಿಮ್ಮಿಂಗ್ ಪೂಲ್ಗೆ ನೀರಿಡೆ ಇಡೀ ದಿನ ತುಲಾ వాళ్ళు గోలీ సోడా మూలు గోలీ సోడా ఉండు బోడాండ పరుపునకులు ఒక అಲ್ಪ ಚಾ ಉಂಡು ತಿನ್ನರೆ ಪೂರ ಸುಮಾರು ಉಂಡು ಪೋಪ ದಾದ ಪೂರ ಉಂಡು ತೂಪ ತೂದು ಎಂಕಲ್ ಎಗ್ಬೋಡಿ ದಿನ ಸೆಲೆಕ್ಟ್ ಮಾಡ್ತು ತಿನ್ನು ಈಟ್ ಪ್ಲೇ ಈಟ್ ರಿಪೀಟ್ ಇನಿ ನಮ್ಮ ಪಿರ ಕಾಂಡೆದ ಡ್ರೆಸ್ಸಿಗೆ ಶಿಫ್ಟ್ ಆಗ್ತೈತೆ ಆಜರೆ ದಾದನ ಆತನ ಗಂಟೆ ಎಂಕುಲ್ ಫುಲ್ ಪ್ಯಾಕೇಜ್ ತನ್ಯ ಕಾರಣ ಐತೆ ನನ್ನ ಬಾರ್ಬಿಕ್ಯೂ ಪೆಂಡಿಂಗ್ ಉಂಡು ಬೊಕ್ಕ ರಾತ್ರಿದ ಡಿನ್ನರ್ ಪೆಂಡಿಂಗ್ ಉಂಡು ಅವು ಆಯ್ ಬೊಕ್ಕ ಆರಾಮದಿ ಇಲ್ಲಕ್ಕೆ ಪೋಪುನು ಇತ್ತೆ ಸದ್ಯಗೂ ಕ್ಲೋಂದ ಒಂಚೂರು ರಿಲ್ಯಾಕ್ಸ್ ಆವೊಂದಿಲ್ಲ ನನ್ನ ಬಾರ್ಬಿಕ್ಯೂ ಪೋಯ್ನ ಬೊಕ್ಕ ಡಿನ್ನರ್ ಮಲ್ತಿನ ಅವಳ ತುಚ್ಪಾವೇನಿಕಲ್ಲ 7 o'clock ನಮಕ್ ಬಾರ್ಬಿಕ್ಯೂಗು ಟೈಮ್ ಇತ್ತೀನಿ ಸೊ ಕರೆಕ್ಟ್ 7 o'clock ಎಂಕುಲ್ ಬೈದ ಅವಾಯ್ ಬೊಕ್ಕ 7 to 8 1 hour ಟೈಮ್ ಇತ್ತುಂಡು ದಾಯ್ಪಂಡ ಡಿನ್ನರ್ದ ಟೈಮ್ ಇತ್ತೀನಿ 8 o'clock 8 ಹಿಡ್ದು ಒಂಜಿ 10:30 ಮುಟ್ಟದಾದನ ಎಂಕಲ್ ಎಗ್ ರೆಸಾರ್ಟ್ಗೆ ಉಪ್ಪುನ ಚಾನ್ಸ್ ಇತ್ತುಂಡು ಸೊ ಎನಿ ಟೈಮ್ 8 ಹಿಡ್ದು ಬೊಕ್ಕ ಎಂಕುಲು ಡಿನ್ನರ್ ಬತ್ತದು ಮಲ್ತದು ಬೊಕ್ಕ ಇಲ್ಲದು ಓಕೆನಾ ಎಂಕುಲ್ ದಾದ ಮಲ್ತ 7 to 8 ಟೈಮ್ ಇತ್ತಿನತ್ತೆ ಸ್ವಿಮ್ಮಿಂಗ್ ಪೂಲ್ ದಲ್ಪ ಪೋದು ಆರಾಮದು ಕುಲೊಂದು ಪಾತಿರೊಂದು ಅವಾಯ್ ಬೊಕ್ಕ ಕರೆಕ್ಟ್ 8ಗೆ ಎಂಕುಲ್ ಡಿನ್ನರ್ಗೆ ಬತ್ತ ಡಿನ್ನರ್ದಲ್ಲ ಜಾಸ್ತಿ ಮಲ್ತು ಜದಾಯ್ ಪಂಡ ಫುಲ್ ಇತ್ತ ಒಂದು ಚೂರು ಎಂಕುಲ್ ಡಿನ್ನರ್ ಮಲ್ತದು ಬೊಕ್ಕ ಇಲ್ಲಕ್ಕೆ ಪೋಕ ಅಂದ್ ಎನ್ನದಿನಿ ದಾಯ್ಪಂಡ ಕತ್ತಲೆ ನನಗೊಂಚೂರು ಟಯರ್ಡ್ನೆಸ್ ಫೀಲ್ ಹೊಂದಿತ್ತು ನಂಚ ಅದು ಬೇಗನೆ ತಿಂದದ್ದು ಬೇಗನೆ ಇಲ್ಲಕ್ಕೆ ಪೋಯ ದಾದೆ ಗೊತ್ತುಂಡೆ ಮುಲ್ಪ ಏರ್ ಮಾತ ಬೇಲೆ ಮಲ್ಫಿರ್ತುಲೆ ಅಕ್ಕಲೆ ಕ್ವಿಕ್ ವರ್ಕರ್ಸ್ ಅಂತ ಅದಾಂಡಲ್ಲ ಓಡ್ಕೊರಲಿ ದಾಯ್ಪಂಡ ಪೂರ ಕೆಲಸ ಎಲ್ಲ ಫಟಾಫಟ್ ಮಲ್ತೊಂದಿತ್ತೇರು ಅಲ್ಪ ಜನಕುಲು ಪ್ಲೇಟ್ಸ್ ಗ್ಲಾಸ್ ಪೂರ ದೀವೊಂದಿತ್ತೇರು ತಿಂದದು ಪರ್ದದು ಅವೇನು ಪೂರ ಇಮಿಡಿಯೇಟ್ ಕ್ಲೀನ್ ಮಲ್ತೊಂದಿತ್ತೇರು ಇಮಿಡಿಯೇಟ್ ಆಗಿ ಟೇಬಲ್ ಕ್ಲೀನ್ ಮಲ್ತೊಂದಿತ್ತೇರು ಫುಡ್ಡು ಖಾಲಿ ಆಯ್ ಕೂಡಲೇ ಇಮಿಡಿಯೇಟ್ ಆಗಿ ಬತ್ತದ ಅವೇನು ಫಿಲ್ ಮಲ್ತೊಂದಿತ್ತೇರು ಬೊಕ್ಕ ಎಂಕುಲ್ ದಾದ ಕೇಂಡಲ್ಲ ನೀಟ್ ಅದು ಪೊಲೈಟ್ ಅದು ಎಂಕಲೆಕ್ ಪನೊಂದಿತ್ತೇರು ಅವ ಬೊಕ್ಕ ಟೈಮ್ ಪಂಡ ಟೈಮ್ ಆವೆ ಟೈಮ್ದ ಬಗ್ಗೆ ಒಂಜಿ ಪನೋಡು 8 ಗಂಟೆಗೆ ಲಂಚ್ ಪಂಡ ಫಾರ್ ಎಕ್ಸಾಂಪಲ್ 1ಗೆ ಲಂಚ್ ಅನ್ಪಂಡ 1ಗೆ ಲಂಚ್ 4ಗೆ ಸ್ನ್ಯಾಕ್ಸ್ ಪಂಡ ಕರೆಕ್ಟ್ ಶಾರ್ಪ್ 4ಗೆ ಸ್ನ್ಯಾಕ್ಸ್ 8ಗೆ ಡಿನ್ನರ್ ಪಂಡ 8ಗೆ ಡಿನ್ನರ್ 7ಗೆ ಬಾರ್ಬಿಕ್ಯೂ ಪಂಡ 7ಗೆ ಬಾರ್ಬಿಕ್ಯೂ
ಟೈಮನ್ನು ಕರೆಕ್ಟಾಗಿ ಮೇಂಟೈನ್ ಮನ್ಫೇರು ಬೊಕ್ಕ ಬ್ಯಾಂಡ್ದ ಕಲರ್ ಎಂಕಲ್ ಬ್ಯಾಂಡ್ ಪಾಡ್ದಿತ್ತಿರುತ್ತೆ ಕೈಗ ಅವು ಬೇತೆ ಬೇತೆ ಕಲರ್ಸ್ ಇತ್ತಂಡು ಮೇ ಬಿ ಎಂಕುಲ್ ಡೇ ಬ್ಯಾಚಿಗೆ ಬೈದಿನ ಅಂದು ಮಧ್ಯಾಹ್ನದ ಬೊಕ್ಕ ಬರ್ಪುನಕುಲ್ಲ ಉಲ್ಲೇರು ತೋಜೋಡು ಎಂಕಲ್ ಆಯ್ ಬೊಕ್ಕಲ ಒಂದು ಎಂಕಲ್ ಹಿಡ್ದು ದುಂಬುಲ ಬಾಬಿಕ್ಯೂ ಇತ್ತು ಮಧ್ಯಾಹ್ನದ ದಾದಾನ ಬೇತೆ ಬೇತೆ ಬ್ಯಾಚಸ್ ಉಂಡ ಅಂದು ಸೊ ನಿಕುಲ್ ಕ್ಲಿಯರ್ ಆದ ಕೇಂದ್ರ ಬಲೆ ಎಂಕುಲ್ ಮಾತ್ರ ಬತ್ತೀನಿ ಕಾಂಡೆ 9ಗೆ ದಾದಾನ ಬತ್ತ ಸೊ ಒಂದು ಮ್ಯಾಂಗೋ ಮಿಸ್ಟ್ ರೆಸಾರ್ಟದ ಬಗ್ಗೆ ಐ ಥಿಂಕ್ ಐ ಎಕ್ಸ್ಪ್ಲೈನ್ಡ್ ಎವ್ರಿಥಿಂಗ್ ಸೊ ನಿಕಲಿಗೆ ಒಂಜಿ ಐಡಿಯಾ ಬತ್ತನ ಅಂದೆನ್ನುವೆ ಸೊ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕುವೆ ಬೊಕ್ಕೊಂಜಿ ಪೊಸತಾಯಿನ ವೀಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್.